welcome back to my YouTube channel. Ini most requested video ಮಸ್ತ್ ಜನ ಕಮೆಂಟ್ ಮಂತೊಂದಿತ್ತಾರೆ Instagram ಉಡ್ಲ ಮೆಸೇಜ್ ಪಾಡೊಂದಿತ್ತಾರೆ ಎನ್ನ ಜ್ಯುವೆಲರಿ ಕಲೆಕ್ಷನ್ ತೂಪಾರೆ ಫೈನಲಿ ಯಾನಿ ನಿಕ್ಲೆಗೆ ಎನ್ನ ಜ್ಯುವೆಲರಿ ಕಲೆಕ್ಷನ್ ಪೂರ ತೂಪವೆ ಯಾನ್ ಜಾಸ್ತಿ ಮೀಶೋಡೆ ಶಾಪಿಂಗ್ ಮನ್ಪನಿ ಕಮ್ಮಿ ಪ್ರೈಸ್ ಗೆ ಎಡ್ಡೆ ಕ್ವಾಲಿಟಿ ಪ್ರಾಡಕ್ಟ್ ತಿಕ್ಕೊಂಡು ಡ್ರೆಸ್ ಕಿಚನ್ ಐಟಮ್ ಜ್ಯುವೆಲರೀಸ್ ಪೂರ ಸೋಕುದ ಕಮ್ಮಿ ಪ್ರೈಸ್ ತಿಕ್ಕೊಂಡು ಐ ಕ್ಯಾನ್ ಮೀಶೋಡೆ ಜಾಸ್ತಿ ಶಾಪಿಂಗ್ ಮನ್ಪನಿ ಅಂಚನೆ ಲೇಟ್ ಮನ್ಪಂದೆ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಫಸ್ಟ್ ಗ್ಯಾನ್ ಸಾರಿ ಬೊಕ್ಕ ಒಂಜಿ ಸಿಂಪಲ್ ಜ್ಯುವೆಲರಿ ವೇರ್ ಮಂತದೆ ಈ ಸಾರಿ ದೆತೊಂದು 1.5 ಇಯರ್ ಆಂಡ್ ಈ ಸಿಲ್ವರ್ ಚೋಕರ್ ಸೆಟ್ ಈ ಸಿಂಪಲ್ ಸಾರಿಗೆ ಸಖತ್ ಮ್ಯಾಚ್ ಆಪುಂಡು ಅಂಚನೆ ಒವ್ವೆ ಡ್ರೆಸ್ಗ್ಲ ಮ್ಯಾಚ್ ಆಪುಂಡು ಸೋಕು ಸಿಂಪಲ್ ಆಯ್ನ ಸಿಲ್ವರ್ ಜ್ಯುವೆಲರಿ ಈ ಜ್ಯುವೆಲರಿ ಕುರ್ತಾ ಡ್ರೆಸ್ಗ್ಲ ಸೋಕು ಮ್ಯಾಚ್ ಆಪುಂಡು ನೆಕ್ಸ್ಟ್ ಬರ್ತದ ಯಾಮುರನಿ ಮ್ಯಾರೇಜ್ ಒಂಜಿ ಸಾರಿ ಪಾಡ್ದಿತ್ತ ಮಾತೆರ್ಲ ಕಮೆಂಟ್ ಮಂತಿತ್ತಾರೆ ಒಲ್ಪದೆ ತೊಂಡಾರು ಸಾರಿ ಏತ್ ಕೊರಿಯರ್ ಅಂದು ಯಾನ್ ಆ ಸಾರಿನಿ ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ದೆ ತೊಂಡೆ ಆ ಇನ್ಸ್ಟಾಗ್ರಾಮ್ ಪೇಜ್ ದ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಅಂಡ್ ಈ ಸೈಡ್ ಪಾಡ್ವೆ ಪುದರ್ ಮರತ್ ಪೋಂಡೆ ಇಂಕ್ ಯಾನ್ ಆ ಸಾರಿಗೆ ಔಟ್ ಸೈಡ್ ಪ್ರೈಸ್ ಕೇನಾಗ 3000 2,500 ಪಂಡೇರು ಐಬೋಕ್ ಹೆಂಗ್ ಇನ್ಸ್ಟಾಗ್ರಾಮ್ ಟ್ರೈ ಮನ್ಪುಗನ್ನಾಂಡ್ ಇನ್ಸ್ಟಾಗ್ರಾಮ್ ಎಡೆಡೆ ಪೇಜ್ ಇಪ್ಪುಂಡತೆ ಎಡೆಡೆ ರಿವ್ಯೂ ಇತ್ತನ ಪೇಜ್ನ ಆ್ಯನ್ ತುಯ ಅಪಗೆ ಹೆಂಗ್ ಆ ಸಾರಿ 2000 ತಿಕ್ಕಂಡು ಅಂಚನೆ ಆರ್ಡರ್ ಮಂತ್ ಒಂಜಿ ವಾರನ ಬತ್ತಂಡು ಮೆಟೀರಿಯಲ್ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ನಿಕ್ಲೆಗೋಳ ಬೋರ್ಡ್ ಟ್ರೈ ಮನ್ಪೊಲಿ ಯಾನ್ 1.5 ಇಯರ್ ಬ್ಯಾಕ್ ಜುವೆಲ್ಸ್ ಆಫ್ ಕರ್ನಾಟಕ ಇನ್ಸ್ಟಾಗ್ರಾಮ್ ಪೇಜ್ ಒಂಜಿ ಜ್ಯುವೆಲರಿ ಆರ್ಡರ್ ಮಂತಿತ್ತೆ ಅವು ಮಸ್ತ್ ಸೋಕಿತ್ತನ್ ಜ್ಯುವೆಲರಿ ಅವು ಒಂದು ಐಟ್ ಒಂಜಿ ಈ ತುದ್ದದ ಮಾಲೆ ಬರ್ಪು ಲಕ್ಷ್ಮೀನ ಒಂಜಿ ಶಾರ್ಟ್ ನೆಕ್ಲೆಸ್ ಬರ್ಪುಂಡು ಇಂಚ ಇನ್ನು ಮಸ್ತ್ ಎಡ್ಡೆತ್ತಂಡ ಅಂಡ್ ಔಟ್ ಸೈಡ್ ಕೊರಂಡ ಅವು ಹಾಳಾಪುಡು ಅಂಚ ಚೂರು ಡಿಮ್ ಆತನ್ ಕಲರ್ ಫಸ್ಟ್ ದೆತ್ತೊಂದು ನಾನು ಇಂದು ಅಂಡ ಫಸ್ಟ್ ಕೊನಾನ ಮಸ್ತ್ ಸೋಕಿತ್ತನ್ ನಮ್ಮ ಜಾಗ್ರತೆ ಮಂದಿದಿಂದ ಮಸ್ತ್ ಟೈಮ್ ಬರ್ಪುಂಡು ಒಂದು ಹೈ ಕ್ವಾಲಿಟಿ ಜ್ಯುವೆಲರಿ ಇಂದು ಎಂಚಿನ ಪಂಡ ನಮ್ಮ ಸೋಕು ಜಾಗ್ರತೆ ಮಂತಿಂದ ದಾಲಾಪುಜಿ ಏತ್ ಟೈಮ್ ಅಂಡಲ್ಲ ಸಾಧಾರಣ ಸೋಕು ಉಂಡು ಇತ್ತೆಲ್ಲ ಐಕೊಂಜಿ ಇಯರಿಂಗ್ ಉಂಡು ಆಯ್ತ ಇಯರಿಂಗ್ ಇಂಚುಂಡು ಅವು ಜ್ಯುವೆಲರಿ ಮಸ್ತ್ ಸೋಕಿತ್ತನ್ ಕ್ವಾಲಿಟಿ ಪೂರ ಅಂಡ್ ಔಟ್ ಸೈಡ್ ಕೊಡ್ದು ಅವು ಕಲರ್ ಪೂರ ಆತ ಡಿಮ್ ಆತಂಡು ಅವು ಪಂಡ ಮಸ್ತ್ ಟೈಮ್ ಎಂಡ್ ಇಜ್ಜಂಡು ಐ ಬೊಕ್ಕ ಕನನಗ ಅವು ಅಂಚ ಆದಿತ್ತುಂಡು ಅಂತೆ ಡ್ಯಾಮೇಜ್ ನೆಕ್ಸ್ಟ್ ಆನ ಇದು ಮೀಶೋಡ್ದೆ ತಂದಿನಿ ಇಂದು ಗೋಲ್ಡ್ ನೆಕ್ಲೆಸ್ ನಿಕ್ಲೆಗ್ ಸಾರೀಸ್ ಆ್ಯಂಡ್ ಗವನ್ ಪುರ ಪಾಡ್ನಾಗ ಸೋಕ್ ಮ್ಯಾಚ್ ಆಪುಂಡು ಎಡ್ಡೆಂಡು ಒಂದು ಮಸ್ತ್ ನಾನು ಎಡ್ಡೆಂಡು ಪನ್ಪೆ ಎಡ್ಡೆಜ್ಜಂದೇನು ಎಡ್ಡೆಜ್ಜು ಪನ್ಪೆ ಸಿಂಪಲ್ ಇಯರಿಂಗ್ಲ ಉಂಡು ಆ್ಯಂಡ್ ಆಯ್ನ್ ಡೈಲಿ ಯೂಸ್ ಮಂತದೆ ಅನ್ನು ಹಾಳಾತುಂಡು ಅಂಚೆನೆ ನಾನು ಮೀಶೋಡು ಮುರನಿ ಮ್ಯಾರೇಜಿಗೊಂದು ನಾನು ಡಾಬುದೆ ತೊಂದಿತ್ತೆ ಇಂದು ಇತ್ತೆ ಪೂರ ಇಂದುವೆ ಹೆಚ್ಚ ಸಕ್ಕತ್ತುಂಡು ಅಂಚನೆ ನಿಕ್ ಎಲ್ಲೆ ಮಲ್ಪೆರೆ ಆಪುಂಡೆನ್ ಇಂಚಿನೆಡ್ ಸಿಲ್ವರ್ಲ ತಿಕ್ಕೊಂಡು ಯಂಗ್ ಗೋಲ್ಡ್ ದೆತ್ತೊಂದು ನೀವು ನೆಕ್ಸ್ಟ್ ಗೋಲ್ಡ್ ಚೋಕರ್ ಸೆಟ್ ಇಂದು ನೆಕ್ ಲಕ್ಷ್ಮೀನ ಒಂಜಿಂದುಂಡು ಐಬೊ ನೆಟ್ಟೆ ಸ್ಟೋನ್ ಉಂಡು ಇಂದು ಹೆಂಗ್ ಮಸ್ತ್ ಇಷ್ಟ ಒಂದು ಮಸ್ತ್ ಸೋಕುಂಡು ಆ್ಯಂಡ್ ಐಕ್ ಇಯರಿಂಗ್ ಇಯರಿಂಗ್ ಲಂಚನೆ ಮಸ್ತ್ ಸಕ್ಕತ್ತುಂಡು ಇಂದು ಲೆಹಂಗಾಗ್ ಸಾರೀಸ್ಗ್ ಐಬೊಕ ಓವರ್ ಡ್ರೆಸ್ಗ್ ಮ್ಯಾಚ್ ಆಪುಂಡು ನೆಕ್ಸ್ಟ್ ಯಾನ್ ಮುರನಿ ಮ್ಯಾರೇಜ್ಗೆ ವೇರ್ ಮಂತಿತ್ತನ ಜ್ಯುವೆಲರಿ ಓಪಂಡ ಅವು ಸೆಟ್ಟೆ ಆಯ್ತಾ ಐತ ಇಯರಿಂಗ್ ಎಡ್ಡೆಜ್ಜಿ ನಾನು ಇಯರಿಂಗ್ ಬೇತೆ ಪಾಡ್ದಿತ್ತೀನಿ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ಆಯ್ತಾ ನಾನೊಂಜಿ ಇಂದು ಯಾನ್ ಮುರನ್ ಪಾಡ್ದಿತ್ತೆ ಇಂದುವೆ ನೆತ್ತಲಂಚನೆ ಕ್ವಾಲಿಟಿ ಪೂರ ಮಸ್ತ್ ಎಡ್ಡೆಂಡು ಮಾತ್ರ ಇಯರಿಂಗ್ ಎಡ್ಡೆಜ್ಜಿ ನಿಂತ ಇಯರಿಂಗ್ ಯಾನ್ ಓಲಾ ಬೇತೆ ದೀತೆ ಅಂಡ್ ಐತೆ ನೆತ್ತೆ ಇಯರಿಂಗ್ ಎಡ್ಡೆಜ್ಜಿ ಬೊಕ್ಕ ರಡ್ಡ್ ಲಂಚನೆ ಮಸ್ತ್ ಸೂಪರ್ ಉಂಡು ಬೊಕ್ಕ ನೆಕ್ಸ್ಟ್ ಒಂಜಿ ರಿಂಗ್ ದೆತ್ತೊಂದೆ ಇಂದು ಇಂಕ ಔಟ್ ಸೈಡ್ ತಿಕ್ ನಾನು ಇಜ್ಜಿ ಅಂಡ್ ಬೊಕ್ಕ ಮೀಶೋಡೆ ಆರ್ಡರ್ ಮಂತೀನಿ ಇಂದು ಲಂಚನೆ ಮಸ್ತ್ ಸೋಕುಂಡು ದಲ ಬನ್ನ ಡ್ಯಾಮೇಜ್ ಆದಿಜ್ಜಂಡ್ ಎಡ್ಡೆಂಡು ಇಂದು ಲಂಚನೆ ಒಂಜಿ ಚೋಕರ್ ಸೆಟ್ ಇಂದು ಗವನ್ಗ್ ಬೊಕ ಸಾರಿಗ್ ಲಂಚನೆ ಮ್ಯಾಚ್ ಆಪುಂಡು ಇಂದೆ ಅದು ಯೂಸೇ ಮಂತಿ ಜೋರಲ್ಲ ಮಸ್ತ್ ಟೈಮ್ ಆಡಿದೆ ತೊಂದು ನೆಕ್ ಇಯರಿಂಗ್ಲ ಉಂಡು
ಐಕ್ ಇಯರಿಂಗ್ ಉಂಡು ಯಾನ್ ಆರ್ಡರ್ ಮನ್ಪುನ ಇಯರಿಂಗ್ ಬೊಕ್ಕ ಖಾಲಿ ಚೋಕರವು ಐಟ್ ಬೊಕ್ಕ ಒಂದುಲ ಬತ್ತಿತ್ತುಂಡು ಆರ್ಡರ್ ಮನ್ಪುನಗ ಇಜ್ಜಾಂಡ್ ನಾನು ಮ್ಯಾರೇಜಿಗೆ ನಾನು ಇಯರಿಂಗ್ ಪಾಡ್ದಿತ್ತೀನಿ ಇಂದು ಬೇತೆನೆ ದತ್ತೊಂದು ಇಂದು ಖಾಲಿ ಇಯರಿಂಗ್ ನೆಕ್ ಸೆಟ್ ದಾಲೆಜ್ಜಿ ಇಯರಿಂಗ್ ಮಾತ್ರ ಇಂದು ಲಂಚೆನ ಇಯರಿಂಗ್ ಮಸ್ತ್ ಸೋಕೊಂಡು ಮಸ್ತ್ ಮಲ್ಲಲತ್ತು ಮಸ್ತ್ ಎಲ್ಲಿಯಲತ್ತು ಮೀಡಿಯಂ ಐ ಬೊಕ್ಕ ಇಂದು ನೆತ್ತಿ ಚುಟ್ಟಿ ಇಂದು ಲಂಚೆನೆ ನಾನು ಮೀಶೋಡೆ ದತ್ತೊಂದಿನಿ ನಿಕ್ಲೆ ನೆತ್ತ ಪ್ರೈಸ್ ಪೂರ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ಅಂಚನೆ ಮೀಶೋದ ಲಿಂಕ್ಲ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ನಿಕ್ಲೆ ಶಾಪಿಂಗ್ ಮನ್ಪೊಲಿ ಬೋಡಂಡ ಯಾನ್ ಜ್ಯುವೆಲರಿ ಪೂರ ಮೀಶೋಡೆ ದತ್ತೊನ್ನದಾದ್ರ ಕಮ್ಮಿ ಪ್ರೈಸ್ ತಿಕ್ಕನ ಔಟ್ ಸೈಡ್ ಅಂಡ ಜಾಸ್ತಿ ಉಂಡು ಯಾನ್ ಅವೇ ಜ್ಯುವೆಲರಿ ಕೇಂಡ ಯಗೋ ಮಸ್ತ್ ರೇಟ್ ಉಂಡು ನಿಖಿಲ್ ಪೂರ ಕಮೆಂಟ್ ಮಂತಾರಂದೆ ನನ್ನ ಜ್ಯುವೆಲರಿ ಕಲೆಕ್ಷನ್ ತೂಪಾಯಿನಿ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಆದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ನನಂಜಿ ವಿಡಿಯೋದ ಟಿಕೆ ತಿಕ್ವೆ ಆತ್ನೆಟ ಟೇಕ್ ಕೇರ್ ಬಾಯ್